ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಯಾನೇ ಅಪರೂಪಾಯನ ಅಂದು ಪಂಜಾಬಿ ನಮಸ್ಕಾರ ನಮಸ್ತೆ ಆಯ್ ಸುಗನ ಅಕ್ಕ ಹಾಂ ಸುಗ ಸೌಖ್ಯ ಸೌಖ್ಯ ನೀವು ಹೇಗಿದ್ದೀರಿ ಹೆಲೋ ರಂಜಿತ್ ಕುಮಾರ್ ಬಾರಿ ಅಪರೂಪ ಹಲೋ ಲೈಕ್ ಡನ್ ಥ್ಯಾಂಕ್ ಯು భలే మహరేంచోళ్ళారు ఊరుడు బర్స ఎంచోండు ಮೂಲು ತೆರಿಲು ಬರ್ಸವರ ಅಬ್ಬರಡು ಬತ್ತು ಪೋಂಡು ಬಾರಿ ಒಂಜಿ ಶೋಕುದ ಬರ್ಸ ಬತ್ತಿ ನೀ ಒಂಚೂರು ಕುಲ್ಲರಲ್ಲ ಆಯ್ಕ ಆಪುನ್ ತಂಪಾಂಡು ಎಂಚ ಉಂಡು ಕಾರ್ಬರ್ ತೂಲೆ ಮಾರ್ರೆ ಈ ನಮ್ನೆ ಬರ್ಸ ಬರೋದುಂಡು ಎಂಚ ಉಲ್ಲರು ಅಮ್ಮ ಸೌಖ್ಯ ಏನ್ ಸೌಖ್ಯ ಇಲ್ಲ ನಿಖಿಲ್ ಮಾತು ಎಂಚೊಲ್ಲರು ಸೌಖ್ಯನಾ ಸುಮಾರು ಸಮಯ ಉಂಡು ಲೈವ್ ಬರಂದೆ ಅಂಚನೆ ಇತ್ತೆಲ್ಲ ತೆಡಿಲ್ಲ ಕಡೆ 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 ಒಂದು ಇಲ್ಲೇರಾ ಅಂದ ಗಡುಗುಡು ಬಂದ್ಬಿಡು ಸವರ್ ಪಾದ ಮೀನಿ ಹಾ ಕೂಡ ಬೇರೆ ಮಾತದಿ ಥ್ಯಾಂಕ್ ಯು ಮಾ ಥ್ಯಾಂಕ್ ಯು ಇದು ಮೀನು ಮಾರುನ ದೊಡ್ಡ ಇರತ್ತಾ ಅಂದ ಮಾರಯ ಅಂದಮ್ಮ ಯಾನೇ ವರ್ಲ್ಡ್ ಮ್ಯಾಂಗ್ಳೂರ್ ಡಿ ಜೆ ಎಸ್ ಹಾಯ್ ಇರಗ ದಾದಾ ಬೆಡಿದೀತಂಡ ಭೂತ ದಾಯಿಗ ಮಾರ್ರೆ ಹತ್ತು ಮಾರೆ ಗುಡುಗುಡು ತೆಡಿಲ್ ಅಂದ ಮಾರೆ ಅವೇರೆ ಅದು ಮೀನು ಮಾರ ದೊಡ್ಡಗೆ ಅರ ಮಂಡದು ಇಲ್ಲೇ ಕೊಂಚ ಬಿಟ್ಟು ಮಂಡೆಗೆ ಬೊಕ ಅಮ್ಮ ಒಲ್ಲೆರು ಅಮ್ಮ ಅಂದರೆ ಅಂದರ್ ಬಾಜನ್ ತಿಕ್ಕೊಂಡು ಅಮ್ಮ ಯಾನ್ ಲೈವ್ ಮಲ್ತೊಂದಿಲ್ಲ ಬರ್ಸ ಉಂಡ ಮ್ಯಾಮ್ ಅಬ್ಬೋ ದೇವರೇ ಬರ್ಸರ ಮೋನು ಆಂಡಿ ಇನ್ನ ಮೋನು ಆತಂಡು ತೋಜಡ ಆತಿತ್ತಡು ನಮ್ಮ ಕಾಸ್ತು ಸಿಂಬಲ್ ಬೈದನು ಕಾಸು ಕೊಡ್ತಿದ್ದೀರಿ ನಾನೆಲ್ಲ ಮೋನ ಆತಂದು ಮೀನು ಮಾರುನ ಎಂಚ ಮೀನುಂಡ ಮಾರುಜಾರ ಮೀನು ಇಜ್ಜಿ ನನ್ನ ಕಡ್ಲಿಕ್ಕೆಲ್ಲ ಆಗ್ಯೋಡ ಪಂಡ ಬಲೆ ಇದ್ದು ಬಲೆ ಮಾತಿಜ್ಜದ ನಾನು ಕಡ್ಲಿಕ್ಕೆಲ್ಲ ಆಗಿದ್ದು ಪತ್ತದು ಫ್ರೆಶ್ ಮೀನು ಮಾರು ನನ್ನ ಅಂಚ ಎನ್ನ ಸರಿ ಓದಲೆ ಬಬ್ಬೆ ದಾದ ಇರಿನ ಬರ್ಸ ಹಾಯ್ ಸಂತೂರ್ ಮಮ್ಮಿ ಅದು ಮರೆ ಸತ್ತರತ್ತೆ ಯಾನ್ ಪಾಡ್ನು ಮೈಸೂರು ಸ್ಯಾಂಡಲ್ ಮಮ್ಮಿ ಸಂತೂರ್ ಮಮ್ಮಿ ಅತ್ತವು ಟ್ರ್ಯಾಕ್ ಉಂಡತ ಎದುರು ಅಲ್ಪ ಲಾಗಿಲೆ ಮಾರಯ್ಯ ಅವು ರೈಲ್ದ ಟ್ರ್ಯಾಕ್ ಓಡಲಾಗಿನ ರೈಲ್ ಬತ್ತನ ಕೊನಡುಂದ ಶೋಭಕ್ಕ ಇಜ್ಜೇರಾ ಮ್ಯಾಮ್ ಶೋಭಕ್ಕ ಬರ್ಪಲ್ಲಿತ್ತೆ ಬರುವಲ್ ಬರ್ಸೆಂಚೊಂಡಿಕಲ್ಲ ಅಲ್ಪ ನಾಲಿಗೆ ಸರಿ ತಿರುಗುಡು ಬೊಕ ತಿರ್ಗಂದೆ ಒನ್ನ ಸಾಂಡಿ ಆಡು ಕುಕ್ಕು ಸಾರು ಕುಕ್ಕುಡ್ ರೆಡ್ ಉಂಡರಪ್ಪ ಎನ್ನ ಬಾವೆ ಓಲಿ ಏರು ಬಾವಿ ಏರು ಬಾವಿ ಏರು ಎಲ್ಲಿಯನ ಮಲ್ಲನ ನಿಮ್ಮ ಕಾರುಣ್ಯತ ಚೇಯ ರಹಸ್ಯ ವಾವ್ ನೀವು ಅಷ್ಟು ಕೇಳಿದ ಸಂತರದಲ್ಲ ಆಯ್ತಾ ಇದು ಮೈಸೂರು ಸ್ಯಾಂಡಲ್ ಇಜ್ಜಿ ಆಟಿಜಾ ಓಕೆ ಮ್ಯಾಮ್ ಗುಡ್ ನೈಟ್ ಬಾಯ್ ಥ್ಯಾಂಕ್ ಯು ಓಕೆ ಬಾಯ್ ಥ್ಯಾಂಕ್ ಯು ಎಲ್ಲಿಯ ಬಾವಿ ಓ ಬಾವಾ ವಿಶು ವಿಶು ಅಮ್ಮ ಅక్కడ ಬರ್ಪಜೇರು ಮಾರಯ್ಯ ಬಾವೆ ನಾವು ಎಂಚ ಮಾರ ಬಾವೆ ಕುಕ್ಕುಡು ರೆಡ್ಡು ಉಂಡರಪ್ಪೆ ಯಾವ್ದು ಉಂಡೆ ಕುಕ್ಕುಡು ಅವಿ ಕುಕ್ಕು ಸಾರು ಮಂತಿನ್ ಮಾರೆ ಬಾವೆ ನೆಪ್ಪುಲೆ ತುಕ ವಿಶು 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 ಅಮ್ಮ ವಿಶು ಎಂಕ್ಲೆತ್ಲೆ ಸಾಕಾಪು ಮಾರ ಮಸ್ತ್ ದಿನ ಅಂಡು ಬಾವಿ ಇಂಚ ಅದಕ್ಕೆ ಇನ್ಯಾನು
ಹೇಗೆ ಬಾವೆ ಹೇಗೆ ಬೊಂಡದ ಬಾವೆವಾ? ರಾತ್ರಿ ಏನಲ್ಲ ಇವಿಗೆ ಬರ್ರೆ ಪುರ್ಸೋ ತಿಚ್ಚಿ ಯಬ್ಬಾಂಚನ ಪಗೆಲ್ ಮಲ್ಪಡ ಲೈವ್ ಪಗೆಲು ಬರ್ಪಾರ ಬಾವತು ರೋಜಿಂದ ನಿದ್ರೆ ಬರ್ಪುಜಿ ಎಂಕ್ ಲೆಪ್ಪಲೆವರ ಅಯ್ಯನ್ನ ಮೆಗ್ದಿನ ಮಗೆ ಮಾರಯ ಕೂ ಸೋಬ ಬತ್ತಲು ಬರಿಕ್ ಬಲೆ ಬಿನ್ನೇರು ಕಟ್ಟದೆ ನೆಟ್ವರ್ಕ್ ಇಜ್ಜಿ ಅಂದ ಬಿನ್ನೇರು ಪಾಯನಾ ಎಡ್ಡನ್ ಮೋಲ್ ಬಿನ್ನೇರು ಪಾಯಲಿಗೆ ಅವ ಶೋಭಾ ಕುಕ್ಕು ಇಂಕ ಸಾರು ಕಚ್ಬಿಕೇನು ಹಚ್ಚಿ ಕುಕ್ಕು ಸಾರು ಶೋಭಾ ಅಲ್ಲಯ್ಯ ಶೋಭಾಗೆ ತೂಲ ಅಂಕರ ತೂಲ ಒಲ್ಲೇರು ವಿಶು ವಿಶು ಇಲ್ಲದಿಲ್ಲ ಕೇನ್ ಕುಲ್ಲ ಮನಿ ಬುನೆಜ್ಜಿ ಮಾರ್ರೆ ಶೋಭಕ್ಕ ಹಾಯ್ ಶೋಭಕಾಯ್ ವಿಶು ನಿನ್ನ ಫ್ಯಾನ್ಸ್ ಎಲ್ಲ ಬಂದಿದ್ದಾರೆ ನೋಡು ಸ್ವಲ್ಪ ನೋಡ್ಬೇಕಂತೆ ಬಾಬಾ ಶೋಭಕಾಯಿ ಓ ಶೋಭಾ ಬರ್ಸೊಂಡ ದೇವಾ ಬರ್ಸೊಂಡು ನೋಡ್ಬೇಕಂತೆ ನಿನ್ನ ಫ್ಯಾನ್ಸ್ ಅಂತೆ ಅವರದೆಲ್ಲ ಹಾಯ್ ಅಂತ ಹೇಳಿ ಅವರ ಹತ್ರ ಹೇಗೆ ಎಂಚೊಲ್ಲಾರಕ್ಕೆ ಹಾಯ್ ಚೊಲ್ಲಾರು ಆಂಡೆ ವನಸು ದಾದೆ ಕಜಿಪ ಮಾತಾಡಲ್ಲ ಬಾವನ್ ಲೆಪ್ಪಲೆ ಬೇಗ ಬಾವಂತೆ ಏರು ಬಾವೆಕೇನು ಬಾವೆ ಏರಿಯಾ ಏರಿಯಾ ಬಾವೆ ಎಲ್ಲ ಬರ್ತೀನಿ ಬಾವೆ ದಾನೆ ದಾನೆ ಅಂತೆ ನಿನ್ನ ಹತ್ರ ಕೇಳು ಶೋಭಕ್ಕ ಬರ್ಸೊಂಡೆ ನಮ್ಮ ಊರಲ್ಲಿ ಬರ್ಸ ಹೇಗೆ ಉಂಟು ನಮ್ಮ ಊರಲ್ಲಿ ಬರ್ಸ ಹೇಗೆ ಉಂಟು ತೆಡಿಲು ಬರ್ಸ ಮಿಂಚೆಲ್ಲ ಬಂತು ತೆಡಿಲು ಮಿಂಚೆಲ್ಲ ಬಂತು ಶೋಭಕ ಬರ್ಸೊಂಡೆ ಮಸ್ತ್ ಗುಡುಗು ಮಿಂಚು ನಾ ತೆಡಿಲು ಮಿಂಚ ಶೋಭಕಾಯ್ ಬಾವೆ ಬೊಂಡದ ಬಾವೆ ಮಾತಾಡ್ಬೇಕಂತೆ ಬೊಂಡದ ಬಾವೆಗೆ ನೀನು ಬೊಂಡದ ಬಾವೆ ಅಂತ ಬೊಂಡ ಬೊಂಬಲ್ಲ ಬೊಂಡದ ಬಾವೆ ಅಂದ್ರೆ ಎಂತ ಎಳ್ಳಿರಿದು ಬಾವ ಎಳ್ಳಿರಿದು ತಿಂತಾರಲ್ಲ ಅದು ಕನ್ನಡ ಅವ್ರನ್ನ ಕೊಡುದು ನೋಡಿ ನಿನ್ನ ನೋಡಿ ಬಾವ ಈ ಉಲೈಪು ನಿನ್ನ ಮರ್ಯಾದೆ ತೆಪ್ಪೇರು ಯಾನು ಉಜ್ಜಿರಡುಲ್ಲಾಗೆ ಶೋಭ ಉಜ್ಜಿರಡುಲ್ಲ ಉಜ್ಜಿರಡು ಮತ್ತೆ ಏರ್ ಮಾತು ಒಲ್ಲೇರ ಶೋಭ ಗಾಯ ಮನ್ಪ್ಲೆ ಭಾವನ ಕೂಲಿದಾನೆ ಪೆರದನ್ನೆ ಲೆಕ್ಕ ನೆಗಡು ತೆಲಿಪ್ಮೆ ಅಂಚೂರು ತೆಲಿಪ್ಮೆ ಅವಾಗಲಡು ಪೆರದನ್ನೆ ಇಜ್ಜಿ ಅಂಚ ಪೆರದಿದ್ದೀರತ ನಿನ್ನ ಅಪ್ಪ ಎಲ್ಲಿದ್ದಾಳೆ ಎಂತ ಮಾಡುದು ಇವಳ ಅಪ್ಪೆಗೆ ಜೋರು ಬೇಗ 8 ಊಟ ಮಾಡುದು ಇವಳ ಅಪ್ಪೆ ಮತ್ತೆ ಹೋಗಿ ಮಲಗುದು ಎಂತ ಮಲಗುದು ನಿದ್ದೆ ಮಾಡುದಲ್ಲ ಅಪ್ಪೆ ಮೊಬೈಲ್ ನೋಡುದಲ್ಲಿ ಇವ್ರು ಕಾರ್ ತೋರಿಸು ಕಾರ್ ಲೈಟ್ ಹಾಕಿ ಇಲ್ಲಿ ಸ್ಪೀಕರ್ ಮೆಲ್ಲ ಮಾಡು ಮೆಲ್ಲ ಆನ್ ಮಾಡು ದಾನೆ ಶೋಭಕ್ಕ ಇಲ್ಲೇ ಮಾಡಿ ಏನು ಆಗಲ್ಲ ಅವ್ರೇನು ಬೈಯಲ್ಲ ತೆಗೆದುಕೊಂಡು ಹೋಗಲ್ಲ ಯಾರು ಕೂಡ ಎಡ್ಡೆಗೆ ಪಕ್ಕ ಅಶ್ವತ್ ಓಲ್ ಮಾರ್ರೆ ಬಾವಿ ಬನ್ಪೆ ಏನ್ ಬಾವಿ ಮಾರ್ರೆ ನಿನ್ನ ಕಮ್ಯಾ ತಕಮ್ಮ ಯಾಕೆ ತೋರ್ಸು ಓಕೆ ಭಾವನ ಅಪ್ಪೆ ಓಂಡಿ ಭಾವನ ಅಪ್ಪೆ ಉಲ ಜೈದಿನ ಅಪ್ಪೆ ಯಾನು ಇಲ್ಲಡಿಜ್ಜಿ ಹಾಲು ಊರ್ತಿರ್ಗ ಗೊತ್ತಲ್ಲ ಕಾರ್ ತೊಲೆ ಆ ಬ್ಲೂಟೂತ್ ಕಾರ್ ಬರ್ಪುಣ್ಗೆ ಲೈಟ್ ಬ್ಲೂಟೂತ್ ಕಾರ್ ಒಲ್ಪೊಲ್ಲೇರು ಶೋಭಾ ಉಜಿರೆಡ್ಗೆ ಅಂದ ರಿಮೋಟ್ ಹತ್ತು ಕಾರ್ ಬ್ಲೂಟೂತ್ ಕಾರ್ ಬಾವಾಗ ಕಾರು ಕೊಡ್ತೀನಿ ಯಾನ್ಯಾವು ನೀ ಅವನು ಕೊಟ್ಟದಂತೆ ಕಾರು ಅವರೇ ಅದಕ್ಕೆ 50,000 ಅಂಬಟ ಕರೆಂಟ್ ಕೊಡ್ತೀನಿ ಉಜಿರೆ ಶೋಭಾ ಉಜಿರೆಡುಲ್ಲಲ್ಗೆ ಉಂಟು ಇದು ಸ್ಪೀಕರ್ ಮಾರಾಯ ಇದು ಸ್ಪೀಕರ್ ಆಗ
ದೊಡ್ಡ ರೈಲ ಸಣ್ಣ ರೈಲ? ಅದು ಇದು ಸರಿ ಮಾಡಿಸ್ತಾರಲ್ಲ, ಅದು ರೈಲ. ಅದು ಮುಂದೆ ಇದು ಉಂಟಲ್ಲ ಸರಿ బావ యావమే బ్యాటరీ ఖాళీ అప్పుడు ఉలైపోయి బావ ఇడాలి బావనా అప్పే మీ బావికి తీర్ది అలా బావేనా అప్పే బావ ಹೊರ ಕಾರಿಜ್ಜ ನೀರಿಗೆ ಪಾಡು ನಿನ್ನನೆ ಪಾಡ್ವೆತ್ತೆ ನೀರಿಗೆ ಏನವು ಈಗಲ ಕಾರ್ದಲ್ಲಿ ಪಂಚರ್ ತುಲೆ ಮಾರ್ರ ಕಾರು ಪಾಪ ಅಲ್ಲ ಕಾರ್ ತೋಜುನಾ ಲೆಪ್ಪುಲೇರೇನು हाल बर्फ जाल मुल तूले गया न कार पंचार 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 आनी बार दिन मार रहे रा कार पाप मारे न कार यानंच करो अंते अव पोतु आई कानी ताग्र टायर इज्जिन कारो अत्त मारे स्टेप निंडु अवल सरी इज्जि వాళ్ళు చెప్పునే బా దేవరే ಒಂಜಿ ಜೆಪ್ಪಿರ್ ಮಾರ್ದಾಕುಲು ಎಂಚ ನಿದ್ರೆ ಬರ್ಪುಂಡದ ಅದನ್ನ ಇಂಕಂತ ಒಂದು ಸ್ವಲ್ಪ ಟ್ಯಾಕ್ಡ್ ಪೋಪುನ ಕಾರವು ಮುಳ್ಳುದ ಬೇಳಿದ ಮಿತ್ತು ಹೆಲೋ ಕಡಲಪ್ಪೆ ಜೋಕುಲು ಬತ್ತೇರು ಮಾತೆರೆಗ್ಲಾರೆ ಕೈ ಮುಗ್ಗಿಲೆ ದಾಯಪಂಡ ಕಡಲಪ್ಪೆ ಜೋಕುಲು ಬಂಡ ಕಡಲ್ದ ಜೋಕುಲು ಮಾತೆರ್ಲ ಅಂಚ ಮೀನ್ ಪೂರ ಕನಪುನಾಕುಲೆ ఓ బావా నిన్న అప్పెను లెప్పువేమే లెప్పులేమే బావే నా అప్పೆ చేయదును ಅವು ಅಪ್ಪೆಲ್ಲ ಜೆತ್ತಿನ ಮಗೆಲ್ಲ ಜೆತ್ತಿರ ಒಂಜಿ ಅಪ್ಪೆ ಎಂಚಿಗೆ ಅಪ್ಪೆನ ಎನ್ಮ ಗಂಟೆಗೆ ಒನಸು ಎನ್ಮ ಗಂಟೆ ಪಜ ಪಾಡ್ನು ಜೆಪ್ಪುನಿ ಬೊಕ್ಕ ಮೊಬೈಲ್ ತು ಒಂದು 10 ಗಂಟೆ ಮುಟ್ಟ ತೂಪಲ್ ಇನ್ಸ್ಟಾಗ್ರಾಮ್ ಕೈ ಮುಗಿಯರೆ ದಾದೆ ದೇವೆರ ಆಂಡ ಎಡ್ಡೆತ್ತ ಮಾರೆಯ ಕಡಲಪ್ಪೆ ಜೋಕುಲು ಮಾತ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಕಾರ್ದಾನೆ ಆಯಡ ಆಯ ಕಾಲಿ ತೊಚ್ಪಾರೆ ಬತ್ತಾತೀನಿ ಇನ್ನು ಮಗೆ ಏತು ಮಲ್ಲ ಉಲ್ಲಿ ಆಯ ಮಲ್ಲ ಉಲ್ಲೆ ಏನಾರ ಐಟ ಯೂಟ್ಯೂಬ್ ಉಲ್ಲೆ ಒಂಜಿ ಗಾಡಿ ದೆಕ್ಕುನ ಉಂದುಂಡು ಶಾರ್ಟ್ ವಿಡಿಯೋ ಮಂದೆ ಆಯನ ಬೈಕ್ ದೆಕ್ಕೊಂದುಲ್ಲೆ ಒಂಜಿ ಕಾರುಂಡು ಬೈಕ್ ಉಂಡು ಕಾರ್ ಪಂಚರ್ ಆಯ್ತು ನನಗೆ ಪಾಡು ಟೈರ್ ಗುಂಡಾಗಿ 3,000 ಮುಟ ಟೈರಿಗೆ ಅವಾಯ ಪತ್ತೊಂದಿನ ಮಾತ್ರ ಗೊಬ್ಬರ ಆಯ ಒನಸ್ ಮಂತೊಂದಿಲ್ಲ ಇತ್ತೆ ಪಾರ ನೈಟ್ ಡ್ಯೂಟಿ ಮಗಕ್ಕೆ ಸರ್ವಿಸ್ ಸ್ಟೇಷನ್ದ ಕಾರು ದೆಕ್ಕುನ ಕಾರ್ ಹತ್ತು ಮಾರಯ್ಯ ಓ ಆಯ ಗಾಡಿ ದೆಕ್ಕು 2 ವೀಲರ್ ಅಲ್ಲ ಆಯನ 2 ವೀಲರ್ ಒಂದು 2 ವೀಲರ್ ఆయన ಒಂದು ಕಾರ್ ನೆತ್ತ పోతును ಅವು ಗಾಡಿ ದೆಕ್ಕುನ ನೆಟ್ಟುಲ್ಲೆ ತೂದುಪ್ಪೋಡು ಲೈಕ್ ಕೊರ್ಲೆ ಮಾರ್ರೆ ಬತ್ತಿನಕುಲು ತೂಕ ಒಂಜಿ ಎಲ್ಯ ಮಟ್ಟದ ಬ್ಲಾಗ್ ಮಂಪೆರ ಆಪುನ ಅಂದಿಲ್ಲದ ಮಗೆ ಮಲ್ಲೊಲ್ಲಿ ಮಲ್ಲೊಲ್ಲಿ ಮಗೆ ಮಲ್ಲೊಲ್ಲಿ ಅಶ್ವತೆ ಏರುದು ಎನ್ನ ಏಜ್ ಆದಿಪ್ಪು ನಿನ್ನ ಏಜ್ ಆದಿಪ್ಪ ಏತಿನಿ ಕೇಜ್ ಮಣಿಕೂರ್ಗು ಸ್ಯಾಯ್ 25 ವರ್ಷದ ಇಜ್ಜಪ್ಪ ಬೊಕ್ಕಲ 5 ವರ್ಷ ಕಮ್ಮಿ ಆಯ್ತು ಹೆಲೋ ಅಶ್ವಿತ್ ಸರಿ ಪಾತಿಲ್ಲ ಆಯ್ ಸರಿ ಪಾತಿರಂದುಲ್ಲೆ ಕಡಲಪ್ಪೆ ಜೋಕುಲು ಐಟ್ ರಾಂಗ್ ಇಜ್ಜಿ ಏಜ್ ಏತುಕೇಂಡಿ 25 ಉಲಾಯ್ ಓಕೆ ಐಟ್ ರಾಂಗ್ ಇಜ್ಜಿ ನಿರ್ನತ್ತ ದಾಲೆಜ್ಜಿ ಒಂದೇಟ್ ಪಾತೆರ್ರೆಜ್ಜಿ 25 ವರ್ಷದ ಉಲಾಯ್ ಆಯ್ 25 ಆಡು ಪಂಡ ಜೂನಿಯರ್ ನಮಸ್ತೆ ಮ್ಯಾಮ್ ನಮಸ್ತೆ ಜಗ್ಗು ದಾದಾ ಸೌಖ್ಯ ಆತೆಯಾ ಮಸ್ತ್ ಸೌಖ್ಯ ಎಂಚ ವರ್ಷ ಮಾತ ನಿಕಲ್ನ ಊರುಡು ತೆಡಿಲುಂಡ ಮಿಂಚುಂಡ ಎಂಚುಂಡು ಉಗ್ಗ ಉಂಡರೆ ಮೇಡಮ್ ಉಗ್ಗ ಕುಕ್ಕುಡ್ರ ಡುಗ್ಗೊಂಡೆ ಪಜ್ಜ ಅನಸ್ ಮಲ್ಪನೆ ಬೊಕ ಕಾರು ದಿಕ್ಕುನ ಕಾರ್ ದೆಕ್ಕುನ ವಿಡಿಯೋ ಪಾಡ್ದೆ ತುಯ್ಯರೆ ಬನ್ನಿ ಮಗನ್ ತುಯ್ಯರೆ
ಶೋಭಾ ಮ್ಯಾಮ್ಗೂ ಸೌಖ್ಯ ಐತೆ ಶೋಭೆಲ್ಲ ಸೌಖ್ಯ ಮಾತೆಲ್ಲ ಉಂಡು ಮ್ಯಾಮ್ ದಾದರ ಮುಲ್ಪ ಓರ ಬತ್ತನಪ್ಪ ದೇವರೇ ಕರೆಂಟ್ ಇಜ್ಜಿ ಅಂದು ಅಲ್ಲಿ ಮತ್ತೆ ಕರೆಂಟ್ ಇಜ್ಜಿ ಈಗ ಕಂಬಡ್ಲೆಜ್ಜಿ ನೀವು ಹತ್ರ ಇನ್ವರ್ಟರ್ಡು ಈತ್ ಮತ್ತೆ ಉಂಟು ನಾನು ಏತು ಮತ್ತೆ ಆಪುಂಡು ಗೊತ್ತಿಜ್ಜಿ ನಾನು ಅಂಚ ಇನ್ವರ್ಟರ್ಡು ಈಡೆ ಮುಟ್ಟುಂಡು ಇನ್ವರ್ಟರ್ ಎತ್ತಿನಟ್ಟು ಒಂದು ಜಡ್ಡ ಆಪುಂಡು ಇಂಕ್ ಇನಿ ರೈಲ್ ಇಜ್ಜ ಬತ್ತಿನ ಮರ ಯಾನ್ ಲೈವ್ಡು ಕುಲ್ನಗನೇ ರೈಲು ಬತ್ತಿನ ಅಶ್ವಿತ್ ಒವ್ವೂರು ಒಂಜಿ ಬತ್ತನ ಅಂದು ಮೂಲು ಬನ್ನಗ 2-3 ಸರ್ತಿ ಪೋದ ಆಂಡು 9 ಗಂಟೆಗೆ ಟ್ರೈನ್ 9 ಗಂಟೆಗ ಗಂಟೆ ಎತ್ತಾಂಡು ಇತ್ತೆ ಒಂಜಿ 8:50 ಒಂಜಿ ಪೋಂಡು 8:50 ಒಂಜಿ ಪೋಂಡು ನನ್ನ ತೋರ್ಮಂಟೆ ಬರು ಯಾನು ದುಬೈಡು ಇಪ್ಪುನಿಯೇ ದುಬೈಡಾ ಅಂದ ಅವಲಿ ಮಾರ ದುಬೈಡು ಓಲು ಬತ್ತನ್ ಒಂಜಿ ಟ್ರೈನ್ ಬತ್ತನ್ ವಿಶ್ವಗಾಲ ಟ್ರೈನ್ ಬಂತು ಆಯೇ ಕಾಂಡಿರ್ದು ಬಯ್ಯ ಮಟ್ಟ ಏತು ಸರ್ತಿ ಟ್ರೈನ್ ಬತ್ತಂಡಲ್ಲ ಆಯ್ತ ಕಾರಮದಲ್ಲಿ ಬರಿಪುನೆ ಎನ್ನ ಊರು ಮುಂಬೈ ಓ ಮುಂಬೈ ಡುಪ್ಪುನು ಅಂಡ ಇತ್ತ ದುಬೈಡ ಸರ್ಜಾಪುರ ಅಂಡ ಬಾಳ ಕೆರ್ದಾಯ್ಬೇಡಿ ಅಂದೆ ಕುಜುನ ಟೊಮೆಟೊ ಕಟ್ಲಕ ಮನ್ ದಾದ ಮನ್ಪು ಐಟು ಮುಂಚೆ ಪೂರ ಅಂಚೆ ಕಡಿತಿದ್ದು ಪಂಡಿ ಜಾಯ್ತೆ ಟ್ರೈನ್ ಉಂಡು ಪಂದು ಅಂದ ಅವೇ ಇತ್ತೆ ಬರು ಸೌಂಡ್ ಬರ್ಪುಂಡು ಅವಲ ಉತ್ತದು ನಾಂದು ಅಮ್ಮ ತುಳಸಿ ಬೊಲ್ಪ ತೆಕ್ಕಿನಿ ಬರ್ಸ ಬರೋದಿತ್ತಿನ ಐ ಕೊಂಚ ಒಂದು ಕನ್ನಡು ಮುಚ್ಚುನ ಗ್ಲಾಸ್ ಅಪ್ಪೇ ಉಂಡರಾ ಉಣಸ್ಬಂತ ಆಂಡು పేరు ఆడకుండా ఆ మిత్తిర్ దీవుడు ఇట్లా కరెంట్ ఇచ్చేదా కొంత మిత్తిర్ ఐస్ ఉండు మిత్తిర్ దీవుడు అంత ఐస్ ಕಡಲ ಮಗೆ ಇದು ಕಮ್ಮಿ ಅನ್ನೋದು ಇದು ರಾತ್ರಿ ನೋಡು ಅಂದು ರಾತ್ರಿ చెప్పున కొంచెం ఆత అవుతుంది ನೋಡು దాని ఆపు కొంచెం కమ్మిజ్జా కమ్మి ఆపడవు అవి ఎడ్డండు పవర్ అవి పోయి ఉంది ಇರಿಗತ್ತು ಅಲ್ಪ ಚಾಡ್ ಇಪ್ಪನ ಅಪ್ಪಗೆಣ್ಣಿ ಶೋಭಾ ಅವೇರು ಕಡಲ ಮಗೆ ಅವೇ ಕಡಲಪ್ಪೆ ಜೋಕುಲು ಸುರುಟು ಕಡಲ ಮಗೆ ಇತ್ತಂಡು ಅಲ್ತಕ ಅವು ಚೇಂಜ್ ಆದು ಇತ್ತೆ ಕಡಲಪ್ಪೆ ಜೋಕುಲು ಆತನು ಕಡಲ ಮಗೆ ಚೇಂಜ್ ಆದ ಇತ್ತೆ ಬತ್ತಲಾತವಳು ಕಡಲಪ್ಪೆ ಜೋಕುಲು ಆತನು ಚೇಂಜ್ ಆತನು ಹೆಂಗೆ ಅಪ್ಪಯ್ಯನ ಮಾರಂತ ಸ ಇಟ್ಟು ಪೂರ ಪಕ್ಕೆ ಪಕ್ಕೆ ಕೂಡ್ತಂದು ಅದಂತೆ ಕೂಡ್ತಿತ್ತು ಕಡಲಪ್ಪೆ గాలి బరోందో నిన్ను చెప్పరేందులో ఆయకప్ మాత్ర రైన్కోట ఏరేగో ఉండు ಹೆಂಚಿನ ಪೂರ ತುಯ್ಯರ ಉಂಡನ ಅಂದ ಅಂದು ನನ್ನ ಪುದರು ನಾಯಿಗೆ ಪಾರು ಕಡಲ್ ಕಡಲ್ ಪಂಡ ಅಕ್ಕಳು ಫಿಶಿಂಗ್ ಬೋಟಿಂಗ್ ಮನ್ಪನತೆ ಅಂಚ ಬೋಟಿಂಗ್ ಬೋಟಿಂಗ್ ದಾದಾ ಪುದರು ಉಂಡ ಹೌದಾ ಸೌಂಡ್ ಕಡಲ್ದಾನಾ ಉದರ್ ಮಾತ ಉಂಡು ದಾದಾದ
ಕಿಕ್ಕಿಲು ಪೂರ ಅಂದ ಅವು ಹಿಂಗೆ ರಾತ್ರಿಗೆ ದೆತ್ತು ಬರೀ ಸರ್ತ ಉಂತಾವು ನೀರು ಅಂಡ ಪೋಪು ನೈಟ್ ಏರ್ಮೆ ಎಂಚಿನ ಪುದರ್ ಪಾಡ್ವಿರಾ ಯೂಟ್ಯೂಬ್ ಪಂಡಿಬೇಕ ಅಂಚೆನೆ ಕಡಲ ಮಗೆ ಕಡಲ ಪಂಡ ಒಂಜಿ ಮೀನು ಬತ್ತುನಕಲ್ನ ಒಂಜಿ ಅಂದುಪ್ಪುನತ ಅಕುಲ ಫಿಶಿಂಗ್ ರೀತಿ ನಕುಲು ಕಡಲದ ಬೆನ್ಪುನಕುಲು ಕಡಲದ ಬಗ್ಗೆ ಕಡಲ ಪಾಯ್ಟ್ ಮಾತು ಕಡಲ ಮಗೆ ಕಡಲಪ್ಪೆ ಜೋಕುಲು ಪಂಡ ನಮ್ಮ ಒಂಜಿ ಊರ್ದ ಸಂಸ್ಕೃತಿ ಮೀನು ಬತ್ತುನಕಲ್ನ ಅವಿಕ್ ದಾಲ ಪಂಡ್ರೆ ಬಲ್ಲಿ ತುಳು ತಕುಲತ ಕುಡ್ಲ ಬಿರುವ ಸೀರೆನಾ ಎಸ್ ಐ ಆಮ್ ಕುಡ್ಲ ಬಿರುವಾಸ್ ಎನ್ನ ಚಾನಲ್ದ ಪುದರೇ ಕುಡ್ಲ ಬಿರುವಾಸ್ ಪಂಡು ಬಿರುವೇರತ ತತ್ತನ ಮಾತ್ರ ಕಿರುವೇರು ಐಕ್ ಬನ್ನಿ ಬಿರುವಾಸ್ ಆತ ದೂರ ಲೆಪ್ಪುನ ಎಂಚಕ್ಕೆ ಬಿಗೆನ್ನು ಇಲ್ಲಡ ಕುಲ್ದ ಅಲ್ಪ ಲೆಪ್ಪುನ ಅಶ್ವಿತ್ ಇಂಕ ಏರಿಂದೆ ಗೊತ್ತಾಯ್ಜಿ ಅಶ್ವಿತ್ ಎಂಕ್ಲ ಏರಿಂದೆ ಗೊತ್ತಾಯ್ನಜ್ಜಿ ಬಾಂಬೆ ಡುಪ್ಪುನು ಫಾರಿನ್ ಡುಪ್ಪುನು ಪನ್ಪೇರಪ್ಪ ಅಶ್ವಿತ್ ಏರ್ಗೆ ಅದಂಗೆ ಗೊತ್ತಾ ಒಂದು ಚಾನಲ್ ಉಂಡು ಅಶ್ವಿತ್ಗೆ ಅಶ್ವಿತ್ ಎಸ್ ಒಂದೊಂದುಂಡು ಅವು ಒಕ್ಕಡೆ ಕೆರ್ಪೇರು ಅರ್ನ ಪುದರ್ ರಜತ್ ಗುರ್ತ ಮಲ್ಪುಗ ಶೋಭಾ ಗುರ್ತ ಮನ್ಪಂಚನ ಏರಿಂದ ಗೊತ್ತಾ ಒಂದು ಜೇಕ್ ಗೊತ್ತೈತಿಲ್ಲಕ್ಕನೆ ಲೈವ್ ಮಸ್ತ್ ಜನ ಮಸ್ತ್ ಸರ್ತಿ ಬತ್ತಿಲ್ಲಕ್ಕನೆ ಪಾತಿರೋದಿಲ್ಲ ಮಾರ್ರೆ ಏಜ್ ಇರುತ್ತೆ ನಾದಿಪ್ಪದಾ ಅರ್ನ ಪುದರ್ ರಜತ್ ಬಣ್ಣದು ಪುದರ್ ರಜತ್ ಕಡಲಪ್ಪೆ ಜೋಕುಲು ಚಾನಲ್ ಇಜ್ಜಿ ಅವು ಪೂರ ಇಜ್ಜಿ ಅತ್ತು ನೀರು ಪರಿಮರ ಬರೋದುಂಡು ದಾದಾ ಇರಡ ಪಾತೆರ್ರೆ ಬಲ್ಲಿ ದಾದಾ ಇರಡ ಪಾತೆರ್ರೆ ಬಲ್ಲಿ ದಾಯಿಗೆ ಪಾತೆರಲ್ಲಿ ದಾಯಿ ಪಾತೆರ್ರೆ ಬಲ್ಲಿ ಪಾತ್ರೆರಪ್ಪ ದಾಯಿ ಪಾತೆರ್ರೆ ಬಲ್ಲಿ ವಾಯ್ ಫೋಂಡ್ ಪಾತೆರತ್ತೀನಿ అలాంటి క్యాబ్ పోపాలి మరి బటన్ రైల్ ఈస్ కమింగ్ ಭಾರಿ ತರ ಕೂತುನೆ ಇಂಕದ ಅದಂದು ಗೊತ್ತಿಜ್ಜಿ ಬರ್ಸದ ನೇಕ ಗೊತ್ತಾ ಒಂದಿಜ್ಜಿ అమ్మేరు ఏరెళ్ళే పోయినా పజ్జు అమ్మిక నమ్మే ఈ బేలే పో మారే సురుటు అకులు పోపేరు పునీత హరీష్ ఓయ్ హాయ్ ಮಾರ್ರೆ ಓಲು ಮಾರ್ರೆ ಇರು ಸುದ್ದಿ ಇಜ್ಜಿ ವರ್ಮಂಟದ ರೈಲ್ ಬತ್ತಿನ ಎಂಕಲ್ ರೈಲ್ ಪೋಂದು ನಂಚು ವರ್ಮಂಟದ ರೈಲ್ ಬತ್ತಿನ ಈರು ಓಲು ಮಾರ್ರೆ ಎಂಕಲ್ ಮೂಲೆ ಅವು ಬಿಡಿಯೆ ಅಂದ್ರಾಗ ಆಲೆಜ್ಜಿ
ಈ ಮರಿಯಲಗು ಕುಕ್ಕುಮ ದಡ್ಡ ಮೂಲೆ ಯಾನು ಮೂಲೆ ಮಾರ್ರೆ ಯಾನು ಓಡೆ ಪೋಪಿನಿ ಇಲ್ಲಿ ಬಿಡ್ದು ಪೋಪುಲಕ ಇಜ್ಜದ ಇಲ್ಲಡೆ ಒಂದು ಬಿಸಿ ಇರ್ತದ ಅಂಚ ಎಲ್ಲ ತನಜಿ ಕಾಲದೆ ಅಮ್ಮ ರೀಚಾರ್ಜ್ ಇಜ್ಜಮ್ಮ ಐ ಕಂಚ ಬರ್ಬಿಡ ಕಾಸು ಬಾಡ್ಲಕ ಟ್ರೂ ಕಾಲರ್ ಇಜ್ಜ ಟ್ರೂ ಕಾಲರ್ ಕಂಚ ಬರ್ಬಿಡ ಯಾನ್ ಗಾಡಿ ಗಾಡಿ ನಮ್ಮ ಮೊಬೈಲ್ ಎಲ್ಲ ಕಾಸು ಬರ್ತಾರೆ ತಪ್ಪನು ಮೆಸೇಜ್ ಇದಾದ ಮೇಲೆ ಅವು ರೈಲು ಒಲ್ಪ ಪೋಪಿನಿ ರೈಲು ಮಾರ್ಗಾಡು ಬಸ್ పోపుజిరాన రై లేజిలే నేను పన్న కాల్ప నీళ్ళు తీసుకున్నా అత్త కుంట తెప్పు కదా ಅವೆಲ್ಲ ಪೂರದ ಬರ್ಸ ಆತ ನೀಲ್ಲ ಕುಲ್ಲು ರಜಾ ಮಾಂತದು ಈ ಹೊಡೆ ಪಿ ಗಾಡಿ ಬಿಡುದು ದಾದ ಬೇ ಈಗ ಬೇಲೆ ಬರ್ತದ ಅದಕ್ಕೆ ಮೆಲ್ಲ ಬರೋದುಂಡು ನೀರು ಬರೋದಿಲ್ಲ निखे बरस बरोड़ी पंचमनपति पन बहुत जोर बरसा है सर क्या बरसा है बान में दर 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 आते है बरसा बरसा का साथ साथ तिड़िल मिंच भी है इरेग कास एत एतंडला याव जी मारे एरेग कास एरे का ಇರೇಗ ಕಾಸಿ ಏತಿತ್ತನಲ್ಲ ಯಾವ್ಜಿ ಮಾರ್ರೆ ಏರಿರಡ ಕಾಸ್ಕೇಂಡೇರು ಮುಲ್ಪ ನೆಟ್ವರ್ಕ್ ಸ್ಲೋ ಇತ್ತ ಮೂಲ ಇತ್ತ ಜೋರು ಬರ್ಸ ಬರ್ಪುಂಡು ಅಂಚ ನೆಟ್ವರ್ಕ್ ಸ್ಲೋ ಆ ಒಂದುಂಡು ಮೂಲ ಶೋಭಾ లైట్ నేను బర్పుజ మారే ఒట్రస్ లైట్ పాడొచ్చు దయపండ అవులు ఇన్వర్టర్ కానబిటాన ఖాళీ అవు అవి ఏతు ఉంది ఆమె ఇత కానబిట కరెంట్ బతిజిన ಲಿಥಿಯಂ ಬ್ಯಾಟರಿ ಲಿಥಿಯಂ ಬ್ಯಾಟರಿ ಕರೆಂಟ್ ಕಮ್ಮಿ ಹೋಗ್ಲಿ ಇನಿ ವರ್ಷ ಬರಂದ ಅಂದ ಊಟ ಇಂಕು ರಾತ್ರಿ ದಾನೆ ಬರಂದೆ ಅದ ಬೋನ ತಿಕ್ಕದು ಬರುತ್ತೆ ನಡು ನೀ ಕೊಂಚ ಸೋಗುದ ರೈನ್ ಕೊಡ್ದ ಪರಬ್ಜ 500 ರೂಪಾಯಿ ಸುರತ್ ಕಡೆ ಆನೆ ಸುತ್ತೇವಲು ಉಂಟು ನಾನು ಅದೇ ತರೋಣ ಅಪ್ಪಡಿ ಬೇಡ
ತಂಜಿ ಬೇರೆ ಹಿಂಗಿತ್ತ ಆಯ್ತು ಹುಷಾರು ಮಾಡ್ತು ಜನ ದೀಪ ಜರಿಗೆ ಅಗಾರಿ ಜನ ದೀಪೆ ಹಾಂ ಅಗಾರಿ ಅಗ್ಗರಿ ಸುರತ್ ಕಡ್ಲ ಉಯ್ಕ್ ಫರ್ನಿಚರ್ ನಿಕ್ಕೇಜ್ ಗೊತ್ತಾ ಅಗರ್ ನೋಡಿ 2 ಜನ ಬೇಲೆ ಹಾಂ ಆಗೋದ ಬಿಡು ನೀವು ಆಗ ಪಾಗೆ ಪಿನ್ ನೆಕ್ಲ ಗೊತ್ತು ಪಾರ್ಟ್ ಟೈಮ್ ಅನ್ಪೀರ ಸಂದೇರ ಬಂದು ಓಕೆ ಮಾತ್ರ ಹೆವಿ ನಿಂತೆ ಅದೇ ಅದು ಮಾತ್ರ ಬೇರೆ ಅನ್ಕೋ ಸ್ಯಾಲ್ರಿ ಇದು 14 ನನ್ನ ಮುಲ್ಪದ ಅಡೆ ಹೋಗ್ಬಿಡತ್ತ ಆವಾಗ ನಟ ಏರ್ಲ ಉಂತು ಜೇರು ಅಕ್ಕಳ ಜನ ಬಂದಿತ್ತೇವೆ ಎಂಕಲು ಉಂತು ಜಾ ಎಂಕಲು ಪೋಪ ಅಂದು ಪೊಂಜಿ ಉಂಡತ್ತ ಕುಡಂಜಿ ಅರೆಗೆ ಬಂಜಿದಂತ ಪ್ರಾಬ್ಲಮ್ ಉಂಟು ಆಪ್ಷನ್ ಆರ್ಪಣೆ ಆ ಮೂಲ ಎಂಟು ಬರ್ಪೆ ದೂರ ಎಂಕಿಲ್ಲಡು ಮಗನೇ ಬಿಡ್ದು ಬರ್ರೆ ಅಪ್ಪಜಿ ಮುಲ್ಪಾನ ಒಂಜಿಗಳಿಗೆ ಪುದು ಬರಲಿ ಬ್ಯಾತ ತೋಡು ಬರಂತೇಳಿ ಒಂದು ಪೋವು ಕುಡಂಜಿ ಮುಟ್ಟ ಸುಲಭ ನದಕ್ಕನ ಬರ ನಮ್ಮ ದೀಪಿ ಏನು ಪಾತ್ರ ಇದು ಯಾವ ಭಾಷೆ ಮೇಡಮ್? ಇದು ಕರ್ನಾಟಕ ಕರಾವಳಿ ಭಾಷೆ, ಮಂಗಳೂರು ಭಾಷೆ, ತುಳು ಇಲ್ಲ ಕೊಂಕಣಿ, ತುಳು ತುಳು. ಚಾರ್ಜ್ ಯಾವುದು ಟೈಮ್ ಅಂತ ಅದೆತ್ತಿತ್ತು. ತುಳು ತುಳು ಭಾಷೆ ಸರ್ ಒಂದು ಲೈಕ್ ಕೊಡಿ ಆಯ್ತಾ. ಯಾರಿದು? ಓಕೆ ಲೈಕ್ ಡನ್. ದಾದ ಸ್ಪೆಷಲ್ ಕುಕ್ಕು ಸಾರಿಯಾ? ಕುಕ್ಕು ಕುಕ್ಕು ಕುಕ್ಕುಡು ರಡ್ಡು ಉಂಡಾರಪ್ಪ ಅಕ್ಲೆಗಿಜ್ಜ ಕರಡು ಬಿರುದಕ್ಲೆಲ್ಲ ಇಲ್ಲತ್ತ ಮೆತ್ತಗಿಲ್ಲ ಇಡಿಲ್ಲ ಮಿತ್ತು ದಪ್ಪಲಿಯಾ ಕುಕ್ಕು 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 ಮೋನ್ ಎಂಟು ಸೂಕ್ತ ಜಂತು ಮೇಲೆ ನೆಟ್ಟುಕೊಂಡಲ್ಲ ಉಂಟೆ ಒಂದು ತಾಸು ಏನದು ಆಜನಕ್ಕೆ ದುಕಾನಕ್ಕೆ ರೈಕೊಟ್ಟು ಫುಲ್ಲು ನೀರು ಊರ ತರಪಲ್ಲ ಕಂದಿನ ಪ್ಯಾಂಟ್ ಎಲ್ಲ ಅವಲ್ಲ ಹಾಂ ಅದೇ ಹೌದೇ ಒಂದು ಮರ ಮೇಲೆ ಹತ್ತು ಪುಂಡಲ್ಲಿ ಬೇತಾಯ್ತು ಓಡು ಅಂದು ಆಯ್ಕೆ ಬೆಚ್ಚು ರಂಜಿ ಕರೆ